Hello guys, welcome back to my YouTube channel Pooja Tulu vlogs ಹೆಂಚಲೋರ್ ಮಾತೆರ್ಲ ಅಯ್ಯೋ ನಿಕಲ್ ಮಾತೆರ್ಲ ಹುಷಾರುಳ್ಳರು ಇದು ಸನ್ಸ್ಕ್ರೀನ್ ನಾನು ಆಡೆ ಪಿದೊಡೊಂದಿತ್ತು ಆಡೆಗೆ ಇಂಕ್ ವ್ಲಾಗ್ ಮಲ್ಪಗ ಅಂದು ಅದು ನೆನಪಾದು ಏನೈತೆ ವ್ಲಾಗ್ ಮಲ್ತಂದುಲ್ಲ ತಾದಪ್ಪ ಇರ್ತೇನೆ ಆಯ್ತು ಈ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಪಗ ಅದೇ ಓಲೆ ಅವರ ಪೊಸೋ ಗೈಸ್ ಆರು ಅಂಚೆನೆ ಬೇಲೆ ಮನ್ಪೊಡಿಗ್ಯಾನು ಬೇಲೆ ಮಂತೆ ಬತ್ತೀನಿ ಎಂಕ್ಲು ಇಲ್ಲ ಬೇಲೆ ಅವನಲ್ಲ ಅವು ತೋಜವೆ ಆದ ಬೇಲೆ ಅವನು ಸೊ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾ ವಿಡಿಯೋ ಇಷ್ಟ ಅಂದರೆ ಲೈಕ್ ಮಾಡು ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಓಕೆ ಬಾಯ್ ಶಾಪಿಂಗ್ ದಾದ ಎಂಕ್ಲೆಗ್ ದಾಲೆಜ್ಜಿ ಸೊ ಎಂಕಲ್ಲ ಇಲ್ಲದ ಬೇಲ ಅವನುಂಡು ದಾದ ಬೇಲೆ ನೆನಿಕ್ಲೆಗ್ ತೋಜವೆ ಶಿ ಈಸ್ ಕಮಲಾ ಮಿಸ್ ಕಮಲಾ ದೊಡ್ಡ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಕೈಟ್ ಹಾಯ್ ಎಂಚೊಲ್ಲರ್ಕೇನ್ಲೆ ರೀ I am fine palle. Hi. I am fine palle. Panodi. Palle. Hello, fine. Anja English panodu. ಇಂಚಿನ ಮರ್ಮಲಿಪ್ತಿ ಕೊಡು ಅವಾಗ ಎಡ್ಡ ಸುಲೇಂಗಲಿಲ್ಲದ ಬೇಲ ಅವನೊಂದು ದಿಸ್ ಇಸ್ ದ ಕಂಡೀಷನ್ I am fine. ಮೂಲ್ ಫುಲ್ ಒಂದು ಆದಿತ್ತು ನಿತ್ತೆ ಇತ್ತೆ ಮಾತ ಅವ್ರು ಪೂರ ಪಟ್ಟಿ ಪೂರ ಪಾಡ್ದೇರು ಎಲ್ಲ ಪೇಂಟಿಂಗ್ ಆಯರುಂಡು ಪೇಂಟಿಂಗ್ Boka pooja madime. ಇಂಚಿನಿ ಸೊ ಈ ರೂಮ್ದ ಬೇಲೆ ಮಾತಾಡ್ ಮುಲ್ಪ ಫುಲ್ ಗಲೀಜ್ ಆದಿತ್ತು ಮುಲ್ಪ ಫುಲ್ ಶೋಕ್ ಪಟ್ಟಿ ಪೂರ ಪಾಡದು ಮುಲ್ಪ ಇಂಚ ಮಾತ ಇನ್ವರ್ಟ್ ಮತ್ತು ಶೋಕ್ ದಿದ್ದು ಗೋಡ್ರೇಜ್ ಮತ್ತು ಪೇಂಟ್ ಮಾತ ಅದು ಮಿತ್ತು ತೊಂಚೂರು ನನ್ನೊಂದು ಆಯರುಂಡು ಕೆಲಸ ಅಂಚನೆ ಬೊಕ್ಕ ಎನ್ನ ರೂಮ್ ನಿಗಲ್ ಆಲ್ರೆಡಿ ವ್ಲಾಗ್ ತೂದಿಪ್ಪರಿ ಇದು ಗಲೀಜ್ ಇತ್ತದಿತ್ತು ಐ ಮೀನ್ ಗೋಡೆ ಮಾತ ಒಂಚೂರು ದಾದಿತ್ತಂಡ ಇತ್ತೆ ಫುಲ್ ಗೋಡೆ ಫುಲ್ ನೈಸ್ ಮಲ್ತದು ಕಂಡಿಗೆ ಪೂರ ಪೇಂಟ್ ಕೊಡ್ದು ಬೆಡ್ಗೆ ಒಂದು ಬೊಕ್ಕ ಮುಲ್ಪ the drawer latund this is the drawer makandu paratte nen change anpere engle gavondichi stupid engle gitte pidade kannadi donjeppuni ancha pura kata itte yalla pidaduni boka engle koirundu ullalagu ammana school gattu ammana urugu poirunu engle ullala okay guys nana ayan boka tikku ಎಂದ ನಮ್ಮ 9 ಕೇರತ ನೀರು ಪಡ್ತೀರಿಗೆ ಯಾನ್ 10 ಕೇರತ 10 ಅಂದರೆ ನನಗೆ ಗೊತ್ತು ಪಂಡಾವು ಅಮ್ಮ ನಾನಿ ಉಲ್ಲಾಲಪುರ ಅಮ್ಮ ನಾನಿ ರಾಣಿ ಹಬ್ಬಕ್ಕರ ಊರ್ದ ಕ್ಲಿಂಕ್ಲಿ ಪುಸ್ಕತ್ ಆಂಡಲ್ಲ ಪಡ್ಬಕ್ಕ ಬಕ್ಕ ತೋಜವೆ ಹಿಂಗೆ ಅನ್ನ ಅಲ್ಪ ಪುರ ಫೋನಾಗ ವ್ಲಾಗ್ ಮಾಡ್ತಾರೆ ಓಕೆ ಬಾಯ್ ದಾದೆ ಅವಳ ಅಮ್ಮ ಆ ನುಪ್ಪು ಕಬೀರೊಂದುಲ್ಲೇರು ನುಪ್ಪು ಅವರು ನುಪ್ಪು ಕಬೀರ್ತಾ ಇದ್ದಾರೆ ಗಾಯ್ಸ್ ಇಲ್ಲಿ ನೋಡಿ ಇದು ಮಗುವಿನ ಬೆಳ್ಳಿಯ ಕಾಲಿನ ಏರ್ ಕಾವ್ಯ ಇದು ತೆಲಿ ಬರ್ಪೆ ಹೆಂಗ್ ಗೊತ್ತು ಜೀರ್ಣಾದ್ರ ಕಡೆ ಹೆಂಗಿದೆ ಎಂತದ ಈ ಡ್ರವರಲ್ಲಿ ಹುಡುಕುದೇ ಒಂದು ದೊಡ್ಡ ಕೆಲಸವಾಗಿ ಹೋಯ್ತು ಒಂದು ಡ್ರವರ್ ಆತಂದು ತನ್ವಿನ ಕಾಲೇಜಿದ ಒಂದು ಎಲೋಶಿಯಸ್ ಗಾಡಿ ನೆಂಚ 3 ಜನ ಪೋಯರಾಪುಂಡ ಅವರೊಂದು ಎಂತ ಮಾಡುದು ಮಾರೆ
ಇನ್ನು ಮಧ್ಯಾಹ್ನ ಮುಟ್ಟ ಶಾಲೆ ನಮ್ಮ ಬನ್ನಾಗ ಮುಚ್ಚುನ್ ಶಾಲೆ ಮುಚ್ಚುನದು ಸಾರಿ ಬಾಕಿಲಾಡ್ಬೇರು ಶಾಲೆ ಮುಚ್ಚುನತ್ತು 9 ಕೆರೆ ಅಲ್ಪ ಉಂಡು ಬೋರ್ಡು ಹೆಲ್ಮೆಟ್ ದೀವೋಡು ಸೊ ನಾನು ಅಲ್ಪ ಪೋದು ತಿಕ್ವೆ ಓಕೆ ಗಾಯ್ಸ್ ಬಾಯ್ ಟಾಟಾ ಬಾಯ್ ಒಂಜಿ ಬಾಯ್ ಪಲ್ಲೆ ಬಾಯ್ ಬಾಯ್ ಇಂಕಲ್ ನಾ ಐತೆ ಕೆಲಸ ಮಾತಾಂಡು ಮೇರೆ ನಾವು 9 ಕೆರೆ ಪೋದು 10 ಕೆರೆ ಆಗ್ತದೆ ಹಾಂ 9 ಕೆರೆ ಹತ್ತಿತ್ತೀನಿ ಇಂದು ಓಲಾ ಧರ್ಮನಗರ ಅಂಗನವಾಡಿ ಶಾಲೆಯಲ್ಲಿ ಸೊ ಇಟ್ಟಾಂಡೆ ಎಂಗಲ್ ಪಿದಾಡುನಿ ಟೀಚರ್ ಒಂಜು ವಾರ ರಜೆಗೆ ಸೊ ಆರ್ಬಕ್ಕ ಇಂಚಿನ ನಂಬರ್ ಮತ್ತು ದೆತ್ತೊಂದು ಇಂಚ ವಾಟ್ಸಪ್ ಮನ್ಪೆ ಪಂಡೇರು ಅಪ್ಪಡಿ ನಾವು ವಿ ಆರ್ ಗೋಯಿಂಗ್ ಟು ಸಾಗರ್ ಶಾಪಿಂಗ್ ಅಮ್ಮ ಇಂಕ ಅಂಗಿದೆತ್ತು ಕೊಡ್ಪೆ ಪಂತೇರು ಸೊ ಲೆಟ್ಸ್ ಗೋ ಮಲ್ಲ ಜಂತಲಕ ಎಂಕ 9 ಕೆರೆ ಗೊತ್ತು ಎಂಕ ಅವಳೆ ಪಂಡೇರು ಯಾ ಪಂಡೆ ಕೇನ್ಲೆ ಇಂದ ಆರು ಇದು ಜವ ಅವಳೆ ಅಂತ ನನಗೆ ಅವಳು ಬಂದು ಇಲ್ಲಿ ಅಲ್ಲಮ್ಮ ಇದು ಧರ್ಮನಗರ ಬಗ್ಗೆ ಧರ್ಮನಗರ ನಾಡಂಬತ್ತಿ ಸೊ ಅಂಚ ಸೊ ಇತ್ತ ಬಿದ್ದಾಡಿ ದಾದಾ ಆರು ಪಂಡೇರು ಧರ್ಮನಗ 9 ಕೆರೆ ಟಾದಿಕೊಂಡು ಬೊಕ್ಕಂಬೇರು ಅಂದಿಂಕು ನೆನಪುಂಡು ಓಟು ಪಾಡ್ದಿನ ಅಂಚ ಸೊ ಯಾ ಮುಲ್ಪ ಎಂಕಲ್ನ ಪೂರ ಬೇಲಾದ ಎಂಕಲ್ ಬತ್ತಿನ ಸಾಗರ್ಗೆ ಅಂಚೆ ಸಾಗರದ ಅಲ್ಪನೆ ಪಿದೆ ಒಂಜಿ ಶಾಪ್ ಎಂಕಲ್ ಚಿಕನ್ ಪಫ್ಸ್ ಪೂರ ತಿಂದ ಅವಕ್ಕೆ ಎಂಕ್ಲೆಗ್ ಸಾರಿ ದೆಪ್ಪರೆ ಇತ್ತಂಡು ಸಾರಿ ದೆಪ್ಪರೆ ಪಂಡದ ಎಂಕಲ್ ಸಾಗರದ ಗುಲೇಪಯ ಪಂಡ ಹೊಸ ಸಾಗರ್ ಒಂದು ಸಾರಿ ಕಲೆಕ್ಷನ್ಸ್ ಪೂರ ಇತ್ತೀನಿ ಅಲ್ಪ ಬತ್ತದು ಸಾರಿ ಕಲೆಕ್ಷನ್ ಮತ್ತು ತೋಯಿ ಅಫ್ಕೋರ್ಸ್ ಸಾಗರ್ಡ್ ಏಪಲ ಮಸ್ತ್ ಕಲೆಕ್ಷನ್ಸ್ ಪೂರ ಶೋಕೆ ಉಪ್ಪುಂಡು ಬಟ್ ಎಂಕ್ಲೆಗ್ ಪರಕೆಗ್ ಸಾರಿ ದೆಪ್ಪರೆ ಇತ್ತೀನಿ ಅಂಚ ಆಯ್ಕೆ ಇಂಚ ಬೋರ್ಡ್ ಅಂಚನೆ ಅಮ್ಮ ಪೂರ ಸೆಲೆಕ್ಟ್ ಮಲ್ತದ ಫೈನಲಿ ಒಂಜಿ ಸಾರಿ ಸೆಲೆಕ್ಟ್ ಮಲ್ತ ಐಟ್ ಒಂದು ಕಲರ್ ಅತ್ತ ಎಂಕಲ್ ಬೇತೆ ಕಲರ್ ದೆತ್ತದ ಬಿಲ್ಲಿಂಗ್ ಪೂರ ಮಲ್ತದ ಸಾಗರದ ಪಿದಾಯ್ ಬತ್ತ ಐಬಕ್ ಇಂಕ್ಲೆಗ್ ಅಮ್ಮನ ಫ್ರೆಂಡ್ನ ಮರ್ಮಲ್ ಆರ್ ಪ್ರೆಗ್ನೆಂಟ್ ಆದಿತ್ತೇರು ಪ್ರೆಗ್ನೆಂಟ್ ಅಂಚಾರೆಗ್ ಒಂಜಿ ತಮ್ಮನ ಪಾಡ್ರೆತ್ತನ್ ಎಂಕಲ್ನ ಕಡೆರ್ದು ಅಂಚ ಬತ್ತ ಎಂಕಲ್ ತೊಕ್ಕೊಟುಡೆ ಸಾಗರದ ಆಪೋಸಿಟ್ ಒಂಜಿ ಫ್ರೂಟ್ ಒಂದು ಶಾಪ್ ಇತ್ತಂಡು ಮುಲ್ಪ ಬತ್ತದು ಕೆಲವು ಫ್ರೂಟ್ಸ್ ತೆತ್ತೊಂಡ ಐಬಕ ಚೀರ್ತೀಸಡ್ ಬಿರಿಯಾನಿ ಬೊಕ ಕಬಾಬ್ ಮಾತದೆ ತೊಂದು ಎದುರು ಬನ್ನಾಗ ಮುಂಚೆ ಟೆಂಪಡ್ ಮತ್ತೆ ಫ್ರೂಟ್ಸ್ ಮಾರ್ಯಾಡ್ದಿಪ್ಪೆರ್ ಅತ್ತ ಮುಲ್ಪ ಬಚ್ಚಂಗಾಯಿ ಇತ್ತು 100 ರೂಪಾಯಿಗೆ 3 ಬಚ್ಚಂಗಾಯಿ ಪಂದಿತ್ತೇರು ಮುಲ್ತುರ್ದು ಮೊತ್ತ ಬಚ್ಚಂಗಾಯಿ ಮಾತದೆ ತೊಂದು ಬೇಕರಿಗೆ ಪೋಯ ಸ್ವೀಟ್ಸ್ ತೆತ್ತೊಂಡ್ರಂಡು ಅಲ್ಪ ಇನ್ನ ಫೇವ್ರೆಟ್ ಚಂಪಕ ತೊಂಡೆ ಒಂಜಿ ಚಂಪಕಲಿ ಹೆಂಗೆ ತಿನ್ನಿಯರಂದೆ ತೊಂಡೆ ಅಂಚ ಅಂದು ಇನ್ನು ಆಲ್ ಟೈಮ್ ಫೇವ್ರೆಟ್ ಬೊಕ ಮುಲ್ಪರ್ದು ಕೆಲವು ಸ್ವೀಟ್ಸ್ ಮಾತದೆ ತೊಂದು ಎಂಗಲ್ ತಮ್ಮನ ಪಾಡ್ರೆ ಪೋಯ ಒಂದು ಒಲ್ಪಾರ್ನ ಎಲ್ಲಿ ಒಲ್ಪೆತ್ತಿನ ಪನ್ನಾಗ ಕುತ್ತಾರ್ಡೆ ಇತ್ತೀನಿ ಅಂಚಾಡೆ ಪೋದು ತಮ್ಮನ ಪುರ ಪಾಡ್ದ ಅಂದು ಬೊಕ್ಕೆ ನಮ್ಮಗ್ಲ ಏನಲ್ಲ ಚಂಪಕಲಿ ಪಂಡ ಮಸ್ತ್ ಇಷ್ಟ ತಮ್ಮನ ಪುರ ಪಾಡಿ ಬೊಕ್ಕ ಇಂಕ್ಲೆಗ್ ಒನಸಗಕ್ಕಲ್ ಬಿರಿಯಾನಿ ಕೊರಿಯರ್ ಬಟ್ ಹಿಂಗೆ ತಿನಿಯರ್ನ ಹಚ್ಚಿ ದಯಪನ ಇನ್ನು ಬಂಜಿ ಆಲ್ರೆಡಿ ಫುಲ್ ಆದಿತ್ತೆ ಮುಲ್ಪ ಪಪ್ಸ್ ಸ್ವೀಟ್ಸ್ ಜ್ಯೂಸ್ ಮತ್ತು ಪಾಡ್ದು ಆಲ್ರೆಡಿ ಫುಲ್ ಆದಿತ್ತಂಡು ಬೊಕ್ಕಂದು ಅದಿಂಕಲ್ ಇಲ್ಲಾಗ ಬಂದಾಗ ನಾಟಿಕಲ್ಡು ನಿಖಲ್ ನಾಟಿಕಲ್ದಕ್ಲ ಆದಿತ್ತು ನಿಕ್ಲೆ ಗೊತ್ತಿಪ್ಪುಂಟು ಒಂಜಿ ಮಲ್ಲ ಇಲ್ಲುಂಡು ಚೂರು ಲೈ ಬಂದಾಗ ಆಯ್ತು ರಿನೋವೇಷನ್ ಆವೊಂದು ಮುಂದೊಂಜಿ ನಮ್ಮ ಮಲ್ಲ ಡ್ರೀಮ್ ಲಾಕಿತ್ತು ನೊಂಜಿ ಎಲ್ಲಿ ನಗರ್ದಿಂಜಿ ಇಲ್ಲದು ಉಲೈ ಪೋಡು ಪಂಡದು ಸೊ ಫೈನಲಿ ಇತ್ತ ಇನ್ ಫುಲ್ ಜರ್ತೊಂದಿತ್ತೇರು ಲಾಸ್ಟ್ ಒರಾಣ್ಲ ಪೋದು ಬರ್ಕ ಬಂದು ಅಮ್ಮಡ ಪಂಡೆ ಪೋಯಿ ಪಂಡು ಸೊ ಅಮ್ಮ ಅಕ್ಕಲ್ಡ ಬತ್ತದು ಪರ್ಮಿಷನ್ ತೆತ್ತೊಂದು ನಾನು ಉಲ್ಲೆತ್ತೊಂದು ಪೋದು ತೋಜಾಯರು ಮುಲ್ಪ ಮಸ್ತ್ ಮಲ್ಲ ಇತ್ತೇನೆ ಇಲ್ಲ ಮಸ್ತ್ ಶೋ ಕಾಣ್ತದೆ ಆ್ಯಕ್ಚುಲಿ ಹೆಂಗೆ ಗೂಸ್ ಪಂಪ್ಸ್ಲ ಬತ್ತನು ಮಲ್ಲ ಮೊಲ್ಲ ವಿಂಡೋಸ್ ಮತ್ತು ಮಲ್ಲ ಇತ್ತು ದೂರ ಹೋದು ಬೇವನಿಗೆ ಒಂದು ಜಾಗೆ ಪೋಯೆ ಅಲ್ಪ ನಮ್ಮ ನಾಟಿಕಲ್ ಭೂತದಿಲ್ಲು ಬಂದೊಂದುಂಡತ ಎಂಚಿ ಸೈಕದ ನಾನು ಏಕಲಿ ಹಾಲಂಬಲ ಪೋಯಿನ ಇತ್ತುಲೈ ಇಡತ ಪನ ವಿಡಿಯೋ ಉಂಡು ಇಲ್ಲ ಎಂಕು ಯಾನುಂಡು ತಾಮಿಟ್ಟು ಪೋನಾಗ ಬನ್ನಾಗ ಪನ ಒಂದಿತ್ತೆ ಎಂಕ ಇಲ್ಲಗೊರ ಪೋಡು ಇತ್ತತ್ತು ಸಾಧಾರಣ ಒಂಜಿ 10 ವರ್ಷ ಮುಟ್ಟ ಆನಂದ ತಮ್ಮ ಯಾ ಪನ ಒಂದಿತ್ತೆ ಇಲ್ಲ ಪೋಡು ಮಾತ ಪನೊಂದಿತ್ತೇರು ಭೂತ ಬಂಗ್ಲೆ ಎಂದು ಯಾನ್ ಫುಲ್ಲು ಹೆಂಗೆ ಆಸೆತ್ತಿನವರ ಪೋಡ ಇಲ್ಲಾಗಂದು ಸೊ ಇನಿ ಫೈನಲಿ ಯಾಲಮ್ಮಲ ಹೋದತ್ತ ಒಳ್ಳೆದಲ್ಲ ಅಂಚ ಮಲ್ಲ ಇಜ್ಜಿ ಉಂಟು ಉಲೇದಲ್ಲ ಮಲ್ಲ ಇಜ್ಜಿ ಬಟ್ ಫುಲ್ ಬಂಗ್ಲೆ ಲಕ್ಕ ಖಾಲಿ ಆದಿತ್ತು ಸಾಧಾರಣ ವರ್ಷ ಉಂಡು ಮಾತ ಬಂದಿತ್ತು ರೈಟ್ ಬೂತೊಂಡು ಅವು ಉಂಡು ಒಂಥರ ಹಾರರ್ ಟೈಪ್ ಇತ್ತುಂಡು ಇನಿ ಅಂಕಲ್ ಬನ್ನಾಗ ಫುಲ್ ಜರ್ತೊಂದುಲೆ ಅವು ಇತ್ತೆ ನನ್ನ ಇಂಚಿನ ಗೆಸ್ಟ್ ಹೌಸ್ ಆಯರೆಗೆ ಅಲ್ಪ ಮದುವೆ ರಿಸೆಪ್ಷನ್ ಮತ್ತು ಅಪ್ಪನ ತಂಚಾಯರೆಗೆ ಫುಲ್ ಬೇಲೆ ಒಂದಿತ್ತು ನೀ ಆಲ ಅಮ್ಮಲ್ಲ ಪೋದು ಬತ್ತು ಉಲೈಡ್ ಇಂಚ ಸ್ಟೆಪ್ಸ್ ಮತ್ತು ಆ ರೂಮ್ ಮತ್ತು ಎಲ್ಲೆಲ್ಲ ಆಳ ಮಸ್ತ್ ಖುಷಿ ನನ್ನ ಎಂಕ್ ಸಾರ್ಥಕ ಜನುಮ ಪಾವನ ಥ್ಯಾಂಕ್ಸ್ ಮಮ್ಮಿ ಮಾಮಿ ಅಲ್ಲಿ ನೋಡಿ ಪೋಯ್ ಮಲ್ಲೆಗೆ ಅಲ್ಪ ನಾಟೆಕಲ್ಡಲ್ ಮೊಲ್ಲ ಇಲ್ಲುಂಡತೆ ಬೂತ್ ಬಂಗ್ಲ ಪನೊಂದಿತ್ತಂಡು ಆಯ್ತು ಲೈ ಬೋದತ್ತೀನಿ ಅಂಕಲ್ ಪಕ್ಕಡ ದೂರ ಬರ್ತೀನಿ ಅವಿತ ಏನ ದೆತ್ತೇರಂದೆ
ಚೆನ್ನ ಮದಿಮೆ ಇಟ್ಟೇನು ಫಿಕ್ಸ್ ಆಯನ್ ಗೈಸ್ ನಿಕ್ಲೆಗ್ ಮಿನಿ ಮದಿಮೆಗೆ ಮಾತ್ರ ಹೇರ್ ಸ್ಟೈಲ್ ಮಲ್ಪ ಇತ್ತು ನಂದ ಪ್ಲೀಸ್ ಡೋಂಟ್ ಕಾಂಟ್ಯಾಕ್ಟ್ ಹರ್ ಸಿ ಹೋಗ್ಲಿ ಸಿ ಹರ್ ವರ್ಕ್ ಸಿ ಅನ್ಸುತ್ತಿಲ್ಲ ದಿಸ್ ಇಸ್ ಮೈ ವರ್ಕ್ This is fried rice. Ndale zoom full. This is gunda. Oh my god. And that's my mommy. Busy. ಅರಗಿತ್ತ ಕನ್ನಡತಿ ಪೋಯರುಂಡಿಗೆ ಕನ್ನಡತಿ ಮಹಾನಟಿ ಎಂಗಿಲಿತ ದೂರ ಪೋಯಿನಿ ಪನ್ನಾಗ ಮಲ್ಪ ದೇರಳ ಕಟ್ಟೆಡ್ ಕಲರ್ಸ್ ಕನ್ನಡತಿ ಒಂಜಿ ಶೋತ ಆಡಿಷನ್ ಸಮಥಿಂಗ್ ಅದ ನಾವೊಂದು ನಾನ್ಸಿಂಗ್ ಅಡೆ ಪೋಯರು ಪಿತಾರ್ದ ಇಂಕುಲೊಂಜಿ ಏಲರನಾಗ ಇಡೆ ಬತ್ತ ಮುಲ್ಪ ಜೋಕುಲ್ನ ಡಾನ್ಸ್ ಪೂರ ಒಂದಿತ್ತನು ಬೊಕ್ಕ ಮಾತ ಸಾಧಕರ್ನ ಲೈಫ್ ದ ಸ್ಟೋರಿ ಮಾತ ಕೇನಿರ್ತೀರು ಕೆಲವರು ಚೂರು ಪಾತಿರ್ತಾರೆ ಕೆಲವರು ಜಿಂಜ ಪೂರ ಪಾತಿರ್ದಿರು ಜೋಕುಲ್ ಮಾತ ಡಾನ್ಸ್ ಮಸ್ತ್ ಶೋಕ್ ಮಂತೀರು ಅಕ್ಕಲ್ನ ಬೊಕ್ಕಲ್ನ ಸಾಧಕರ್ನ ಸ್ಪೀಚ್ ಮಾತ ಆಯ್ ಬೊಕ್ಕ ಅಗ್ಲೆ ಒಂಜೊಂಜಿ ಬ್ಯಾಚ್ ಪಾಡಿರು ಒಂದಿಗೆ ಏರ್ ಬತ್ತಿತ್ತೇರು ಪನ್ನಾಗ ಭಾರ್ಗವಿ LLBದ ನೆಗೆಟಿವ್ ರೋಲ್ ಮಲ್ಪುನಾರು ಬತ್ತಿತ್ತೇರು ಸೊ ಅವು ಪೂರ ಅದೆಂಕ್ಲು ಇಲ್ಲಾಗ ಬತ್ತದಾದ ಯಾನು ಎನ್ನ ಮೆಗ್ಗಿನೊಟ್ಟಿಗೆ ಚೂರು ಗೊಬ್ಬೊಂದಿತ್ತು ಆಯ್ಗ ಬ್ಯಾಕ್ ಫ್ಲಿಪ್ ಎಂಚ ಮನ್ಪೊಂದು ಪಂದ ಆಯಂಕ್ ಪಂದು ಕೊರೊಂದಿತ್ತು ಆಯಂಗ್ಲ ಗೊತ್ತು ಜೆಂಕ್ಲ ಗೊತ್ತು ಬಟ್ ಆಯ್ ಪಂದು ಕೊರೊಂದಿತ್ತು ಎಂಚ ಮಲ್ಪೊಡು ಪಂದು ಬಟ್ ಆಯ್ಗ ಅವು ಮತ್ತು ಬ್ಯಾಕ್ ಫ್ಲಿಪ್ ಮತ್ತು ಗೊತ್ತಿಜಾಂಡು ಸೊ ಗೈಸ್ ಫೈನಲಿ ಆ್ಯಂಡ್ ಈ ವ್ಲಾಗನ್ನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ನಿಕ್ಕೆ ಲಾಸ್ಟ್ ಗೊತ್ತಿರತ್ತ ಇಂಕಲ್ ಕಲರ್ಸ್ ಕನ್ನಡತಿ ಒಂದು ಶೋ ಮುಲ್ಪ ದೇಳ್ಳ ಕಟ್ಟೆಡ್ ಇತ್ತಂಡು ಕಲರ್ಸ್ ಕನ್ನಡದಾಗ ಚೆಂಗ್ರಾಡೆ ಪೋದಿತ್ತ ಯಾನೆಂತ ಆ್ಯಕ್ಟಿಂಗ್ ಮಾತುಂಡು ಬಟ್ ಆ್ಯಕ್ಟಿಂಗ್ ಅಲ್ಲ నాకు ಲೈಫ್ ಸ್ಟೋರಿ ಕೇಂದ್ರ ಸರ್ಟಿಫಿಕೇಟ್ ಪೂರ ಕುರಿಯರ್ ನೆಕ್ಸ್ಟ್ ಅದನ್ನ ಫರ್ದರ್ ಆಯ್ತದ ಅಲ್ಲ ಉಂಡ ನಿಂಗೆ ಗೊತ್ತುಜಿ ಸೊ ಹಿಂಗೆ ಪೋದಿತ್ತ ಆಯ್ತು ಕ್ಲಿಪ್ಪಿಂಗ್ಸ್ ಕೆಲವು ಪಾಡ್ದು ನಿಖಲ್ ತೂದಿ ಪರತ್ತ ಸೊ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ಐ ಹೋಪ್ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದ್ರೆ ವಿಡಿಯೋ ಮೀನು ಇಷ್ಟ ಆದರೆ ವಿಡಿಯೋ ಒಂದು ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ಬಾಯ್